Hi friends. ವರ್ಷಿನ ಸರಿಚ್. Hi friends. ಇದೆಲ್ಲ ಸರಿ ಆಯ್ತು. ಎಂಚಪ್ಪ ನೋಡು. Hi friends. Hi friends. ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋ ನೋಡಿ. ಓಕೆ ಇತ ಕೊಡಾರ ಪ್ರಾಕ್ಟೀಸ್ ಮಾಡ್ತಾರೆ. ಹಾಯ್ ಹಾಯ್ ವಿಡಿಯೋ ಕಾಲ್ ಇಲ್ಲ ಮಾರೆ ಸರಿ ಬಕ್ಕ ಯಾನ್ ವಿಡಿಯೋ ಪ್ರಾಕ್ಟೀಸ್ ಮಂತಂದಿತ್ತೆ ಮಾರ ಯಾನ್ ಯೂಟ್ಯೂಬರ್ ಅವಾರ್ಡ್ ಬಂದಿಲ್ಲ ನಿಕ್ಲ ಮಾತ್ರ ಸಪೋರ್ಟ್ ಕೊಡೇನಿ ಅವ ಶಾ ಈರೊಂದು ಸಪೋರ್ಟ್ ಗೇನಿ ಯಾಪಲ್ ಒಂದು ಸಪೋರ್ಟ್ ಯಾನ್ ಉಪ್ಪುನೆ ಐಕ್ ಎಂಕುಲು ಯಾಪಲ್ ಇರ್ನ ಪಿರೌಡ್ ಉಪ್ಪ ಇದು ವಿಡಿಯೋ ಮಲ್ಪ್ಲೆ ಫಸ್ಟ್ ಲೈಕ್ ಸಬ್ಸ್ಕ್ರೈಬ್ ಶೇರ್ ಮಾತ ಮಲ್ಪ ಎಂಕುಲು ಅವ್ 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 ಮೇರಂಜಿ ಯೂಟ್ಯೂಬರ್ ಅದು ಬಾರಿ ಬಂಗಾಂಡ್ ಮಾರೆ ಏರಿಗಾವ್ ಕಿರಿಕಿರಿ ಹಲೋ ಗೋಕುಲ್ ಪಲ್ಲೆ ಏಪಾ ಯಾನ್ ತೂತೆ ಆಲ್ರೆಡಿ ತೂತೆ ಒಂದು ನಿಮಿಷ ಅವೇತೆ ರಿವೆಂಜ್ ದಾ ತೂತೆ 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 ಅವೇ ಕಾಲ್ ಮಲ್ತೊಂದು ಉಪ್ಪುಲೆ ನೆನೆಗ್ ಮಲ್ತೊಂದು ವಿಡಿಯೋ ಮೇಲೆ ಬಂದಿಲ್ಲ ಎಡ್ಡೆ ಉಂಟು ಅದ ಕಂಟೆಂಟ್ ಮತ್ತೆ ಜಾಸ್ತಿ ಒಂದು ಎಡ್ಡೆ ಉಂಟು ಇಚಿಂದ ವೇಸ್ಟ್ ಆಗುತ್ತೆ ತೂಕ ತೂಕ ಈಗ ಮತ್ತೆ ಎಡ್ಡೆಪ್ಪ ಓ ಬ್ಲಾಗ್ ತಗೊಂಡಿಲ್ಲ ಮಾರೆ ಒಂದು ಅರ್ಧ ಗಂಟೆದ ಒಂದು 5 ನಿಮಿಷ ಉಪ್ಪು ಅರ್ಧ ಗಂಟೆದ ಬಾಕಿದಕ್ಲ ಮಾತ್ರ ಬ್ಲಾಗ್ ಆಪುನ ಅಂದದ ನಮ್ಮಕ್ಲ ಮಾತ್ರ ಆಪುಜ ಅಂತ ಅಂಚಜ್ಜಿ ತೂಪ ನಮ್ಮ ಒಂದು 5 ನಿಮಿಷ ಪಿದಡ್ಡ ಬಾರಿ ಒಂಜಿ ಇಂಟ್ರೆಸ್ಟಿಂಗ್ ಉಂಟು ನಿಕ್ ಕಂಟೆಂಟ್ ಬೋಡತ ಮಾರೆ 5 ನಿಮಿಷದಕ್ಕೆ ನಿಕ್ ಎಂಬಿ ಪೋಪುಂಡತ ಬಕ ಅರ್ಧ ಗಂಟೆ ದಾದ ಅಂಬಿ ಪೋಪುಂಡ ಉಂಟ್ರೆ ಮಾರೆ